ಹಾಯ್ ಹಲೋ ಫ್ರೆಂಡ್ಸ್ ಎಂಚೊಲರ್ ಮಾತ ಸೌಖ್ಯ ಅದೇ ನಾನಂತೂ ಸೂಪರ್ ಉಳ್ಳೆ ಟಾಟಾ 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 ಬಾಯ್ ಬಾಯ್ ಬಪ್ಪ ಚಾಕಿ ಕನ್ಲೆ ಹಾಂ ಟಾಟಾ ಬಾಯ್ ಪೊಲಿ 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 ಹಂಗೆ ಹೋಗಿ ಪೊಲಿ ಹಾಂ ಹಾಂ ಅಣ್ಣ ತಾಟ ಮನ್ಪುಲೆ ಅಣ್ಣ ತಾಟ ಅನ್ಪುಲೆ ಬಾಯ್ ಬಾಯ್ ಬರ್ಸ ಬತ್ತದ ತಾರೆದ ಮಡಲು ಪೂರ ತಿರ್ತು ಬೂರ್ದು ಫುಲ್ ರಾಶಿ ಆತುಂಡು ನನ್ನೈತೆ ಅವೆನ್ ಕ್ಲೀನ್ ಮನ್ಪೋಡು ಅಂಚ ಕ್ಲೀನ್ ಮನ್ಪರೆಗ್ ಬೈದೆರ್ ಇಂದು ತುಲೈತೆ ಒಂದು ಕ್ಲೀನ್ ಮನ್ಪೋಡು ದುಂಬು ಹಾಂ ಪಾಡು ಚೆಕ್ ಪೋಂಡವ್ ಹಾಂ ಎಂಕ್ಲ ಬೆದ್ರ ಪೋರೆತ್ತ ನಂಚಿ ಎಂಕುಲು ಸಂಘ ಬೆಟ್ಟುಗಾದ್ ಪೋಯಿನಿ ಒಂದು ಸಂಘ ಬೆಟ್ಟುದಲ್ಪ ಒಂಜಿ ಮಲ್ಲ ಬ್ರಿಡ್ಜ್ ಉಂಡದೆ ಅವು ಕೊರ್ಪೆ ಅಲ್ಪನೆ ಪೋನಾಗ ಈ ತಾಕೋಡೆ ಉಂಡದೆ ತಾಕೋಟೆದ ಅಲ್ಪ ಉಲೈ ಪೋನಾಗ 12 ಕವಲ್ ಪಂದ್ ತಿಕ್ಕೊಂಡು 12 ಕವಲ್ ಮುಟ ಪೋಡಂದಿಜ್ಜಿ 18 ಕವಲ್ ಪನ್ಪೆರ್
ಅಡೆಮುಟ ಪೋಡುಂದಿಜ್ಜಿ ಬಟ್ ಅಲ್ಪ ಪೋನಾಗನೆ ಆ ತಾಕೋಡೆದ ಒಂದು ದ್ವಾರ ಬರ್ಪುಂಡು ದ್ವಾರದ ಚೂರು ಉಲೈ ಪೋನಾಗ ಒಂದೊಂಜಿ ಫಾಲ್ಸ್ ಇತ್ತಂಡು ಎಲ್ಲಿಯ ಫಾಲ್ಸ್ ಆ್ಯಕ್ಚುಲಿ ಅವು ಮೊಬೈಲ್ ಬಾರಿ ಶೋಕು ಬೈದುಂಡು ಅವು ಅಂಚೆಂಕ್ಲ ಅಲ್ಪ ಒಂಚೂರು ಉಂತದು ಅಲ್ಪ ಪೂರ ಜಸ್ಟ್ ಫೋಟೋಸ್ ಪೂರ ಅದೇ ಇರ್ತಾನೆ. ಈ ಟೈಮುಡು ಎರಡಲ್ಲ ಫಾಲ್ಸಿಗೆ ಪೂರ ಪೋಪುನಾಗ ಚೂರು ಜಾಗ್ರತೆ ಮನ್ಪುಲೆ ಈ ರೀಲ್ಸ್ ಮನ್ಪುನಾಗ ಅತ್ತಂಡ ಶಾರ್ಟ್ಸ್ ಮನ್ಪುನಾಗ ಐನತ್ತು ದೂರಡೆ ಮನ್ಪುಲೆ ಐತ ಮುಟ್ಟಾಗ ಪೋಡ್ಚಿ ಬಟ್ ಒಂದು ಎಲ್ಲೆ ಫಾಲ್ಸ್ ಅಂಚೆಂಕಲ್ ಅಲ್ಪ ಕೈತಲೆ ಇತ್ತ ಎಲ್ಲೆ ಫಾಲ್ಸ್ ಪಂಡ ಬಜ್ಜಿ ಎಲ್ಲೆ ನಿಕ್ಲೆಗ್ ಒಂಜಿ ವೀಡಿಯೋಡೆ ಗೊತ್ತಾವು ಏತು ಎಲ್ಲಿ ಉಂಡು ಉಂಟು ನಿಕ್ಲೆ ಮೊಬೈಲ್ ಆತು ಮಲ್ಲ ತೋಜುನವು ಆ್ಯಕ್ಚುಲಿ ದಯಪಂಡ ನೀರು ಬತ್ತದವು ಕಲ್ಲು ಜಾರ್ದಿಪ್ಪುಂಡತೆ ಐಕೋಸ್ಕರ ಅಲ್ಪ ಪೋನಾಗ ನಿಖಲ್ ಪೋನಾಗ ಅವಡು ಅಥವಾ ನಿಖಲ್ ಜೋಕ್ಲೆಂಡ್ ಪೋನಾಗ ಅವಡು ಮಸ್ತ್ ಜಾಗ್ರತೆ ಎಡುಪೋಡು. ಬಾಯ್ ಟಾಟಾ ಬರ್ಪೆ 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 ಕುಡಲ್ಲಿ ಬರ್ಪೆ ಬರ್ಪೆ ಚಾಕಿ ಕಂಪೆ ಪಲ್ಲೆ ಹಾಂ ಕಂಪೆ ಹಾಂ ಬಾಯ್ ಬಪ್ಪೆ ಬಾಬು ಎನ್ನ ಕೈಕ್ ಮೆಹಂದಿ ದೀವೊಂದುಲ್ಲೇರು ಸ್ಟಾರ್ಟ್ ಆತಂಡಿತ್ತೆ ಒಡೆಪೋದು ಎಂಡಾಪುಂಡು ಗೊತ್ತುಜಿ ಮಾತ್ರ. ಬಾರಿ ಯೋಚನೆ ಮಲ್ತು ಮತ್ತು ಮೆಹಂದಿ ಬುಡ್ಪ ಒಂದುಲ್ಲೇರು ಮೆಹಂದಿ ಬುಡ್ಪ ಬೇರೆ ದಾದ ಮಂತೊಂದುಲ್ಲೇರು ಅಂದು ಎಂಕಂತ ಗೊತ್ತಾಂದು ಬರಲ್ಲ ದಾದನ ಒಂಜಿ ಐಡಿಯಾ ಬತ್ತಣ್ಣ ಬಾಬು ತುಕ ದಾದ ಬುಡ್ಪ ಬೇರೆ ತುಕ ಫೈನಲ್ ಆ್ಯಂಡ್ ಬಲ್ಲ ಇಂಚಿ ಬಲ್ಲ ಉಲೈ ಬಲ್ಲ ಬಲ ಬಲ ಐಸು ಉಂಡು ನೋಸು ಉಂಡು ನೋಸ್ ಮೌತ್ ಉಂಡು ಟೀತ್ ಉಂಡು ಇಯರ್ ಉಂಡು ಇಯರ್ ತುಷ್ಪಲ ಇಯರ್ ಉಂಡು ಡಿಯಾ ಡಿ ಎಂದ ಹಾಯ್ ಗುಡ್ ಮಾರ್ನಿಂಗ್ ಮಾತ್ರೆಗ್ಲ ಇನಿಯಾನು ಆಪ ಮನ್ಪದೆ ನಮ್ಮ ಕಾವಲಿಡು ದೋಸೆ ಮಂತದ್ದು ಐತೆ ಅರೆಪುಡು ಪಾಡೊಂದುಲ್ಲೆ ಅರಿ ಕಡೆ ದೀತೆ ಆ್ಯಕ್ಚುಲಿ ಒಂದು ಆಪದ ಕಾವಲಿ ಯಾನ ವೇಟ್ ಒಂಚೂರು ದಪ್ಪ ಒಂಥರ ಅಂಚಿಡು ರೊಟ್ಟಿಲತ್ತು ದೋಸೆಲತ್ತು ಅಂಚ ಮೈತದು ಅವೇನು ಕಟ್ ಮಂತದ್ದು ಅರೆಪುಡು ಪಾಡೊಂದುಲ್ಲೆ. ಒಂದು ಆ್ಯಕ್ಚುಲಿ ಮಸ್ತ್ ಶೋಕ್ ಆಪುಂಡವೆ ನಿಖಿಲ ಡ್ರೈ ಮನ್ಪುಲೆ ನಿಖಿಲ್ ಡ್ರೈ ಮಂತದರೆ ಇಜ್ಜ ಗೊತ್ತುಜಿ ಎನ್ನ ಕಾವಲಿ ಬೇತೆ ಪುದರ್ ಬೇತೆ ಫುಲ್ ಡಿಫ್ರೆಂಟ್.
ಫೈನಲ್ ಇಂಚ ಬರ್ಪುಂಡು ಅರೆಪು ರೆಡಿ ಆತಂಡು ಅವಕ್ಕೆ ಒಗ್ಗರ್ಣೆ ದೀದು ಅವೇನು ಚೂರು ಕೊದ್ದಿಪ್ಪದು ಅವಕ್ಕೆ ದೋಸೆನ ಕಟ್ ಕಟ್ ಮಂತ್ ಪಾಡುಂಡು ಆಡು. Lo cucino ya sé. Giuri giuri kan tadi berreus. Ya ba? Gimana tipe berapa? Ada yang ಅಡ್ಡಿ ರೆಡಿ ಆತಂಡು ಇತ್ತೆ ನನ್ನ ಈಗ ರಾಗಿದ ಜ್ಯೂಸ್ ಕಡೆದು ಇನ್ನೊಂಚೂರು ದುಮ್ಮುಂಡೈತಿ ಅಂಚೆ ಜ್ಯೂಸ್ ಕಡೆದು ಜ್ಯೂಸ್ ತೊಟ್ಟಿಗೆ ತಿನ್ಪುನ ಅಂದು. ನಿಖಿಲ್ ಪಾಪಾತೆ ಈ ಚಾನಲ್ ತೂಲೆ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಅಂಚೆನೆ ಅಲ್ಪ ನೀತಿನ ಬೆಲ್ ಬಟನ್ ಮಿತ್ತೆ ಕ್ಲಿಕ್ ಮನ್ಪುಲೆ. ನಾನು ನಿಖಿಲೆ ನೆಕ್ಸ್ಟ್ ಲಾಗ್ ಆಂಟಿಲ್ ದೆನ್ ಟೇಕ್ ಕೇರ್ ಟಾಟಾ ಬಾಯ್. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.